ಬೆಳ್ತಂಗಡಿ ನಮ್ಮ ಉಲ್ಲ ನಮ್ಮ ಟೀಮ್ ಉಂಡು ರಾಜ್ ಸೌಂಡ್ಸ್ ಅಂಡ್ ಲೈಟ್ಸ್ ಸೊ ನೆತ್ತ ನಾಯಕರಾಟ ಏನಂಚಿನ ವಿನೀತ್ ಕುಮಾರ್ ನಮ್ಮ ಒಟ್ಟುಗುಲ್ಲೇರು ಸೊ ಅಖಿಲ್ ಇತ ನಿಖಿಲನ ಪಾತ್ರ ಟೈಮ್ ದಯಪಣ್ಣ ನಿಖಿಲ್ ಇಡೀ ಪಿಕ್ಚರ್ದ ಬಗ್ಗೆ ಪಾತ್ರ ದಾಂಡಿ ಉಳಿದರೆ ನಿಖಿಲ್ನ ಪಿಕ್ಚರ್ದ ಬಗ್ಗೆ ಜನಕಲ್ ಪಾತ್ರ ಶುರು ಬಂದ ಆತ ಅವ್ 25 ದಿನ ಬಂದಾಗನೇ ಗೊತ್ತಾದ್ರೆ ತುಳಿ ಜನ ಸೇರ್ದ ಜನ ಬರೋದಿಲ್ಲ ಇತ್ತೆ ಜನಕ್ಲನ ನಿಖಿಲ್ ಪಾತ್ರ ಸಮಯ ಸೊ ಜನಕ್ಲನ ನಿಖಿಲ್ ಪಾತ್ರ ಸಮಯ ಇತ್ತೆ ನಿಖಿಲ್ ಎದುರು ವಿನೀತ್ ಕುಮಾರ್ ಬಾರಿ ಖುಷಿ ಆಗ್ಬಿಡು ಕೊರೋನಾದ ಬೊಕ್ಕ ಜನಕ್ಲೆಗೆ ಥಿಯೇಟರ್ ಬರ್ತದೆ ತೂಪು ನಂಚಿನ ಎಂಟರ್ಟೈನ್ಮೆಂಟ್ ದಾಲೇಜ್ ಅವೇ ನಮ್ಮ ಅಪ್ಪೆ ಭಾಷೆ ಬಟ್ ತುಳು ಭಾಷೆ ನಮ್ಮ ಏಪಲ ಪ್ರಿಫರೆನ್ಸ್ ಕೊಡ್ತೀನಿ ತೆಲಿಕೆ ಗಂಧತ್ತೆ ಸೊ 25ನೇ ದಿನ ನಾನ್ ಸ್ಟಾಪ್ ಇಡೀ ಕುಡ್ಲ ಉಡುಪಿ ಮಾತಗಡೆಟ್ಲಂಚನೆ ಹೌಸ್ಫುಲ್ ಶೋ ಆದ ಜನಕ್ಲಿಗೆ ತೆಲ್ತು ಬಂಜಿ ಬೇನಾಯಿನಂಚಿನ ಸಿನಿಮಾ ರಾಜ್ ಸೌಂಡ್ಸ್ ಅಂಡ್ ಲೈಟ್ಸ್ ಇದು ನಮ್ಮ ಚಿತ್ರದ ಪಂಪಿನಂತಿದ್ದು ಜನಕಲ್ನ ಬಾಯ್ಡ್ ಬೈದಿನಂಚಿನ ಪಾತೆರ ಅಂಚದ ಪ್ರತಿ ಥಿಯೇಟರ್ ಬೋದು ನಮ್ಮ ಕೇಕ್ ಕಟ್ಟಿಂಗ್ ಮಲ್ತೊಂದುಲ್ಲ ಈ ಒಂಜಿ ಖುಷಿತ ವಿಷಯ ನಿಖಲ್ ಒಟ್ಟಿಗೂ ನಮ್ಮ ಸಂಭ್ರಮಾಚರಣೆ ಮಲ್ಪಡು ಬಂದ್ ಎಂದ ಅಂಚದ ಇನಿ ಸಂತೆ ಮಾತೆಲ್ಲ ಬರ್ಪೇರು ಅಂಚದ ಸುಮಾರು ಜನ ಬಂದದ್ದು ನಮ್ಮ ಬೆಳ್ತಂಗಡಿ ಬಾರಿ ಪೊರ್ಲುಡೆ ಪಿಕ್ಚರ್ ತೂದು ಖುಷಿಡು ಪಿರಬಹುದಿತ್ತೇವೆ ಅವತ್ತದ ಅಕುಲು ಒಂಜಾತು ಫ್ಯಾಮಿಲಿ ಅಜ್ಜ ಅಜ್ಜಿ ಮಾಮು ಮಾಮಿ ನೆರಕರ ಅಕುಲು ಮೊಕುಲು ಅದಕ್ಕ ಭೇದ ಭಾವ ಬುಡ್ದು ಜಾತಿ ಧರ್ಮ ಬುಡ್ದು ಮಾತೆಲ್ಲ ಬಂದ ಸಿನಿಮಾ ತೂದು ಅಕುಲು ಖುಷಿನ ಪಡೆಯೋರು ಅಂಚದ ಇನಿ 25ನೇ ದಿನದ ಈ ಒಂದು ಸಂಭ್ರಮಾಚರಣೆಗೆ ಎಂಕುಲು ಪೂರ ಬೈದ ಇಡೀ ಚಿತ್ರತಂಡ ಉಳ್ಳೇರು ನಮ್ಮ ಸಿನಿಮಾದ ಡೈರೆಕ್ಟರ್ ಉಳ್ಳೇರು ರಾಹುಲ್ ಅಮೀನ್ ಐತ ಒಟ್ಟುಗು ಎಂಕಲ್ನ ರವಿ ರಾಮಕುಂಜ ಬಾರಿ ಪೊರ್ಲುಡೆ ತೆಲಿಬದ ಕೆಲವರು ಬರ ಪಿಕ್ಚರ್ ತೂತಿದ್ರು ನನ್ನ ಬಾಕಿ ಉಂಡ ಅಂತ ಪಿಕ್ಚರ್ ಕತೆ ಅದನ್ನ 2 ತಾಸ ಕೊಟ್ಟಿರ ಬಂದ ಸೀದ ತೂಯರ ಬರ್ತಾರೆ ಆಯ್ತ ತೂಕ ಮೂಲ ಅಂಚ ಸೊ ರವಿ ರಾಮಕುಂಜುಲ್ಲೇರು ಅಂಚನೆ ಎಂಕಲ್ನ ಹೀರೋಯಿನ್ ಉಳ್ಳೇರು ಯಶಾ ಶಿವಕುಮಾರ್ ಪೋಲು ಅಂಡ್ ಅಂಚನೆ ಎಂಕಲ್ನ ನನೊಂಜಿ ಹೀರೋಯಿನ್ ಉಳ್ಳೇರು ಚೈತ್ರಾ ಶೆಟ್ಟಿ ಅಂಡ್ ನಮ್ಮ ಇಡೀ ಚಿತ್ರ ತಂಡ ಉಂಟು ಒಂಚೂರು ಎದುರು ಬರೋದು ಚಿತ್ರ ಇದು ಎಂಕುಲೆ ಅಂತ ರೈಕು ಅಂಚಾದಿತ್ತ ಸಿನಿಮಾ ತೂವೋದುಲ್ಲೇರು ಜನ ಅಲ್ಪ ಮಾತ ಐದು ಬೊಕ್ಕಿಂತ ಪಿಕ್ಚರ್ ಬುಡ್ಪಿನ ಟೈಮ್ ಮಾಡಿ ಲವ್ಲೊಂಜಿ ಬಾರಿ ಪೊರ್ಲುದ ಕೇಕ್ ದೀತ ಅಂಚಾದ ಒಟ್ಟುಗು ನಮ್ಮ ಪೋದು ಒಂಜಿ ಕೇಕ್ ಕಟ್ ಮಲ್ಪುಗ ಈ ಒಂಜಿ ಖುಷಿತ ಸಂಭ್ರಮಾಚರಣೆ ನಿಕುಲ್ಲ ಉಪ್ಪೋಡು ಬಂದಿಗಳ ವಿನಂತಿ ಮಲ್ತೊಂದುಲ್ಲ ಅಂಚನೆ ಎಂಕ್ಲೆಗ್ ನಾಗೇಶ್ ಮಧು ಉಳ್ಳೇರು ನಮ್ಮ ಒಟ್ಟಿಗೆ ಬಾರಿ ಪೊರ್ಲುಡೆ ಬೆಳ್ತಂಗಡಿದ ಈ ಒಂದು ಥಿಯೇಟರ್ ಉಂಟುದು ಜನಕ್ಲೆಲ್ಲ ಒಟ್ಟಿಗೆ ಒಂದು ಒಡನಾಟ ಮಲ್ತದ ಮೂಲೊಂಜಿ ಜನಕ್ಲೆಗ್ ಬಾರಿ ಒಂದು ಎಡ್ಡೆಡೆ ಸಿನಿಮಾ ತೂಪಿಲಾಗ ಮತ್ತ ಆಯೋಜನೆ ಮಾಡ್ತಾರೆ ಅಂಚಾದ 8 ಜನ ತೂತಾರ ಕೈ ಮಿಂದು ಮಾಡ್ಲೆ ತುಕ ಪಿಕ್ಚರ್ ತೂಯನಾಗ್ಲೇ ವೆರಿ ಗುಡ್ ನೈಸ್ ಒಕ್ಕಡೆ ಬಾಡ್ರೆ ಜಗ್ಲೆ ಗೊತ್ತಾಗ್ತದೆ ಅಂಚ ಸೊ ಏರ್ ತೂತಿಜರ ನಾನ ನಿರಂತರವಾದ 50 ದಿನ ಮುಂದೆ ಒಪ್ಪುಂಡು ದಯವಿಟ್ಟು ನನಗೆ ಎಡ್ಡೆ ಬಲ್ತೊಂದುಂಡು ಎಡ್ಡೆ ಸಿನಿಮಾನ ಮಾತೆಲ್ಲ ನಮ್ಮ ತುಳುದಕ್ಕೂ ಸಪೋರ್ಟ್ ಮಲ್ಪೇರು ಬಂದು ನಮ್ಮ ಎನ್ನದ ಅಂಚ ಕೋಡೆ ನಮ್ಮ ಕುಡ್ಲಡೊಂದು ಮೂಜಿ ಕಡೆ ಕೇಕ್ ಕಟ್ಟಿಂಗ್ ಮಲ್ದ ಉಡುಪಿನ ಮಲ್ದ ಕಾರ್ಕಳ ಮಲ್ದ ಬೆತ್ರ ಮಲ್ದ ಪುತ್ತೂರು ಮಲ್ದ ಬಾರಿ ಪ್ರಶಂಸೆದಾರ ಕೊಡ್ತೇವೆ ನಮಗೆ ಸಂಚಾದ ಏರು ಪುರ ನಲ್ಲ ತುಯರ ಬಾಕಿ ಉಳ್ಳಾರ ನಿಕುಲು ಕುಟುಂಬ ಸಮೇತವಾದ ಬತ್ತದು ತೂಗೋಡು ಹೊಲಿಯೋರಿಗೆ ಬರ್ತದೆ ಅದು ಮಜಾ ಇತ್ತು ಬಕ್ಕ ಕೆಲವರು ಹೆಚ್ಚಾದವ್ರು ಬಂದು ಶುರು ಯಾನ್ ತೂಪ ಎಟ್ಟೆತ್ತನ ಬಕ್ಕ ನಂಚಪುರ ಬಾತಿನ ಅದೇ ನೆಟ್ಟೆಗ್ಲಿಗೆ ಧೈರ್ಯ ಅನುಭವಲಿ ಈತ ದಿನ ಹೌಸ್ಫುಲ್ ಆದ ಬಲ್ಪು ನಂಚಿನ ಸಿನಿಮಾಗೆ ಏರ್ ಲೈನ್ಸಿನೆಲ್ಲ ಪನೋಡು ಹೊಂದಿತ್ತು ಡೈರೆಕ್ಟ್ ಬಂದ ನಿಕ್ಲಿ ಸದ್ಯ ದಯಮಾಡಿ ನಿಖಿಲ್ ತೂಗೋಡು ಬಂದು ವಿನಂತಿ ಮಲ್ತದಲ್ಲ
25ನೇ ದಿನದ ಸೆಲೆಬ್ರೇಷನ್ ನಡತೊಂದುಂಡು. ಸೊ ಈ ಚಿತ್ರದ ಬಗ್ಗೆ ಬರೋಣಂದಾಂಡ 11 ದೇಶಡ್ ಒಂಜಿ ತುಳು ಪಿಕ್ಚರ್ ಟೆಲಿಕಾಸ್ಟ್ ಆವೋಡುಂದಾಂಡ ಇಜಿನ ಒಂಜಿ ರಿಲೀಸ್ ಆವೋಡುಂದಾಂಡ ಏತು ಬಂಗದ ವಿಷಯ ನಿಕ್ಲೆ ಗೊತ್ತುನದೆ. ಸೊ 11 ದೇಶಡ್ ಒಟ್ಟುಗು ಇತ್ತೆ 25 ದಿನ ಕಂಪ್ಲೀಟ್ ಆದಿನ ಶುರುತ ಪಿಕ್ಚರ್ ಅಂಚನೆ ಈ ಕೊರೋನಾ ಬತ್ತದ ನಮಕ್ ಎಂಟರ್ಟೈನ್ಮೆಂಟ್ ದಾಲ ಇಜ್ಜಿ ತೆಲಿಪರ ದಾಲ ಇಜ್ಜಿ ಡೈಲಿ ಬುಲಿಪುನ ಪನ್ಪುನಂಚಿನ ಒಂದು ಯೋಚನೆ ಎತ್ತನಂಚಿನ ಪಿಕ್ಚರ್ ಅಂತ ಪನೋಲಿ ಡೈಲಿ 25 ದಿನಲ ಹೌಸ್ಫುಲ್ ಶೋ ಪಲ್ತನಂಚಿನ ಪಿಕ್ಚರ್ ಇತ್ತೆ ಬೆಳ್ತಂಗಡ್ಡು 25ನೇ ದಿನ ಸೆಲೆಬ್ರೇಷನ್ಗೆ ರಾಜ್ ಸೌಂಡ್ಸ್ ಆ್ಯಂಡ್ ಲೈಟ್ಸ್ ದ ಚಿತ್ರದಂಡ ನಮ್ಮೊಟ್ಟುಗೊಂಡು. ಸೊ ಚಿತ್ರದ ನಿರ್ದೇಶಕರಾಯಿನ ರಾಹುಲ್ ಅಮೀರ್ ಉಳ್ಳೇರು, ನಾಯಕ ನಟರಾಯಿನ ವಿನೀತ್ ಕುಮಾರ್ ಅಂಚನೆ ನಾಯಕಿ ಯಶಾ ಶಿವಕುಮಾರ್ ಉಳ್ಳೇರು ಅಂಚನೆ ಹಾಸ್ಯ ದಿಗ್ಗಜ ಅಂತ ಬನೋಲಿ ಇತ್ತೆ ಸದ್ಯದ ಮಟ್ಟ ಮಾತೇರ್ಲ 6 ಮೋರೆ ದುಣ ತೆಲು ಪೂಜಾರ ಅವಿ ಅಣ್ಣ ಉಳ್ಳೇರು ಅಂಚ ನಮ್ಮ ಚೈತ್ರಕ್ಕ ಉಳ್ಳೇರು ಚೈತ್ರಾ ಶೆಟ್ರು ಅಂಚ ಬೊಕ ಮಾತ ಪ್ರೊಡ್ಯೂಸರ್ಸ್ ಉಳ್ಳೇರು ಮಾತ ತಂಡ ನಮ್ಮ ಬೆಳ್ತಂಗಡಿಗೆ ಬೈದನು. ಸೊ ನಿಖಲ್ನ ಮೋಕೆ 25 ದಿನ ಕೊಡ್ತಾರೆ. ಸೊ ಈ ಮೋಕೆ ನನಲ ಎಂಕಲ್ ಒಟ್ಟಿಗೆ ಇಪ್ಪಡು. ಸೊ 25 ಐವ ಆವಡು ಐವ ನೂದ ಆವಡು ಅಂತ ಏನೊಂದು ಇತ್ತೆ. ಸೊ ವೇದಿಕೆಗೆ ಬಲೆ ರಾಮಕೃಷ್ಣ ಸರ್ ಬಲೆ ಎಂಕುಲು ಲಾಸ್ಟ್ ಗಿಡೆ ಬತ್ತ ದಾಯಗನ್ ಬನ್ನಗ ಒಂಜಿ ಬಾರಿ ಸ್ಪೆಷಲ್ ರೀಸನ್ ಉಂಡು. ಕೋಡೆಂಕುಲ್ ಮಾತ ಕಡೆಕ್ಲ ಪೋಯ ಬತ್ತ ರಪ್ಪ ಕೇಕ್ ಕಟ್ ಮಲ್ತದು ಪೋಯ ಅಂಡ್ ಇನಿ ಮಾತ್ರ ನಮ್ಮ ದುವೇ ಒಂಜಿ ಜಾಗೆಗೆ ಬಂದು ಫಿಕ್ಸ್ ಆದಿತ್ತ ದಾಯಗನ್ ಬನ್ನ ನೆಕ್ ಒಂಜಿ ಸ್ಪೆಷಲ್ ರೀಸನ್ ಉಂಡು. ನಮ್ಮ ಸಿನಿಮಾ ಶೂಟಿಂಗ್ ಆತಿನ್ಲ ಮೂಲೆ ಪುಂಜಲ್ ಕಟ್ಟೆಡ್ ಅಂಚಾದ ಸಾಧಾರಣ ಎಂಗುಲು 25 ದಿನ ಮಾತ ಟೀಮ್ ದಕುಲ್ಲ ನಿಕುಲ್ ಪಿಕ್ಚರ್ ತುಯಿನಕ್ಲೆಗೆ ನಿಕ್ ಗೊತ್ತಾವು ಒಂಜಿ ಇಲ್ಲದ ಸುತ್ತನೇ ಆಪಿನಂಚಿನ ಕಥೆ ಐನೆಡ್ದ ಹತ್ರ ಮೂಲೆ ಬತ್ತದ ಅಂಚಿಂಚಿ ನಮ್ಮ ಪೋಂದಿತ್ತ ಅವತ್ತಂದ್ರೆ ಗುರುವಾಯನ್ ಕೆರೆಡ್ಲ ನಮ್ಮ ಶೂಟಿಂಗ್ ಆತದೆ. ನಮ್ಮ ಫೈಟ್ ಪೂರ ನಿಕಲ್ ತೂದಿತ್ತ ಮುಲ್ತ ಮಿಲ್ಲಿಡ್ ನಮ್ಮ ಮಾತಿನ ಗುರುವಾಯನ್ ಕೆರೆದ. ಸೊ ಅಂಚ ಅದು ಮುಲ್ಪನೆ ನಮ್ಮ ಶೂಟಿಂಗ್ ಮಲ್ತಿನ ಹಿಡ್ದ ಹತ್ರ ಅವತ್ತಂದ ಸಿನಿಮಾ ಎಡ್ಡೆ ರೀತಿ ಮೂರ್ದು ಬರ್ತೇನೆ ನಮಕ್ಲ ಒಂಜಿ ಪೆರ್ಮೆ ನಮ್ಮ ಓಲ್ ನಿಕುಲು ಶೂಟಿಂಗ್ ಮಲ್ದಾರ ಬಂದಕೇನ ಎಂಗ್ಲು ಬೆಳ್ತಂಗಡಿದ ಸೈಡ್ ಶೂಟಿಂಗ್ ಮಲ್ದಾರ ಬಂದು ಪ್ರತಿ ಸತಿ ಬನಿಯಾರಲ್ಲ ಎಂಗ್ಲೆ ಬಾರಿ ಖುಷಿ ಆತನೆ. ಅಂಚ ಅದೊಂದು ಸಿನಿಮಾ ಅವರ ಮಲ್ಪುನೇಟ ಎಂಕಲ್ನ ಸಿನಿಮಾ ಐದು ಬೊಕ್ಕ ನಮ್ಮ ಥಿಯೇಟರ್ ಬತ್ತಿ ಬೊಕ್ಕ ಜನಕಲ್ನ ಸಿನಿಮಾ. ಸೊ ಅಂಚ ಅದೇ ನಿಕುಲ್ ಮೋಕೆಡ್ ದೆತೊಂದು ದಿನೋಲ ಬತ್ತದು ಫ್ಯಾಮಿಲಿ ದಕುಲ್ ಪೂರ ಒಟ್ಟಿಗೆ ಸೇರ್ದು ಸಿನಿಮಾ ತೂದು ಗೆಂದದಾರು. ಸೊ ಅಂಚಾದ ಇನಿ 25ನೇ ದಿನದ ದಾದ ಉಂಡಂದು ಚೀಪೆಂದು ನಿಖಲೊಟ್ಟಿಗೆ ನಮ್ಮ ಸೆಲೆಬ್ರೇಟ್ ಮಲ್ತ ಅರ್ಥ ಒಪ್ಪುಣದು. ಸೊ ಅಂಚಾದ ಸಿನಿಮಾವಿನಿ ನಿಖಿಲಾಗ ಎಡ್ಡ ಆತನ ನಾನು ಎನ್ನುವೆ ಕೆಲವರು ತೂತಿನಕ್ಲು ಉಳ್ಳೇರು ಕೆಲವರು ತೂವಂದಿನಕ್ಲು ಉಳ್ಳೇರು. ಸೊ ಅದೇ ಮಲ್ತದ ತೂಲೆ ಸಿನಿಮಾ ನಿಖಿಲಾಗ ನಿಜವಾದ ಇಷ್ಟ ಆದಿತ್ತ ನಾಡ ಒಂಜಿ ತಾಟಿದ ಮುಖೇನ ನಿಖಿಲಾಗ ಒಂಜಿ ಸಪೋರ್ಟ್ ನಿಖಲ್ ಕೊರೋಣ ಮದುವಿನಂತೆ ಮಾತಂದ. ಥ್ಯಾಂಕ್ ಯು ಸೋ ಮಚ್. ಅಂಚಾಡ ಎಂಚ ಕೇಕ್ ಕಟ್ ಮಲ್ಪುನತೆ ಒಂಜಿ ಹೌದಾ ಅಲ್ಲ ಪನ್ಪುಜಾರನು ಬಾರಿ ಚಪ್ಪೆ ಅಲ್ಲಾರ ನೀವು ಲೈಕೋಸ ತೆಲ್ತಾರ ತೆಲೆಲ್ಲ ಜೋಗುಲ್ ದಯ ಮಲ್ತದ ಬಲೆ ಮುಲ್ಪ ಕೈತಲೆ ಬೊಕ ಪಿಲಿನಲ್ಲಿ ಪೋಡು ತಾಸೆ ಬೈದು ನೈಕೋಸ್ಕರ ಬೊಕ ಕೇಕ್ ಕಟ್ಟಿಂಗ್ ಆಯ್ ಬೊಕ ಏತ್ ಜವಣೇರು ಬರ್ಪೇರು ನಲಿಪೇರ ಅಂತ ಬಂದೊಂಜಿ ತೂಕ ಎಂಕುಲ್ಲ ನಲಿಪೋ ನಿಕುಲ್ಲ ಸ್ಟೆಪ್ ಪಾಡು ದಾದಾನ್ ಪಾರ ಅವದ ಪಿಲಿಗೆ ರೆಡಿ ಅಲ್ಲದ ಆ ತಾಸೆ ಬರಡು
ಬೆಂಗಳೂರು ಜನತೆಗೆ ಸಾರ ಸ್ವಲ್ಪ ತಂದ ಒಂದು ತುಳು ಪಿಕ್ಚರ್ದ ಮಿತ್ತು ನಿಗ್ಲಿಕ್ಕೆ ಮೋಕೆ ಇಂಚನೆ ಇಪ್ಪಾಡು ಪಿಕ್ಚರ್ ಮಕ್ಕಳು ಶಕ್ತಿನ ದೇವರು ಕೊರಡೋದಕ್ಕೆ ಏನಂದು ತುಳು ಭಾಷೆ ನಮ್ಮ ಅಪ್ಪೆ ಭಾಷೆ ನಮ್ಮ ತುಳು ಭಾಷೆ ಏತು ಮೋಕೆ ಮಾಡ್ಬಿಡೋದು. ಥ್ಯಾಂಕ್ ಯು ಸೋ ಮಚ್.